ಅಂಚ ಐಡ್ದು ಬೊಕ್ಕ ಎನ್ನ ಎಡಿಟಿಂಗ್ದ ಜರ್ನಿ ಓನ್ ಆದು ಸ್ಟಾರ್ಟ್ ನಾನು ಓನ್ ಎಡಿಟಿಂಗ್ ಸ್ಟಾರ್ಟ್ ಮಾಡ್ತೆ bkcreation ಬಂದು ಪುದರ್ದಿಯೆ bkcreation ಸ್ಟಾರ್ಟ್ ಆಯ್ನಿ ಅಲ್ಪರ್ದ ಬೊಕ್ಕ 2014-17 ತಾನ ಸ್ಟಾರ್ಟ್ ಆಯ್ನಿ ಅಂಚ ಸ್ಟಾರ್ಟ್ ಬಂದು ಐಕ್ ದುಂಬೆ ಇತ್ತು ಮನಸ್ಸು ಬಟ್ ಶಾಪ್ ಒಂದು ಸ್ಟಾರ್ಟ್ ಆಯ್ನಿ ಸ್ಟುಡಿಯೋ ಬಂದು ಸ್ಟಾರ್ಟ್ ಆಯ್ನಿ ಸ್ಟುಡಿಯೋ ಒಂದು ಹತ್ತು ಒಂಜಿ ಎಲ್ಲೇ ಶಾಪ್ ಒಂದೇ ಬನಲ್ಲಿ ಐಟ್ ಒಂಜಿ ಸ್ಟಾರ್ಟ್ ಮಾಡ್ತೀನಿ ಆಯ್ತಾ ಬೊಕ್ಕದ ವರ್ಷ ಅವೇನು ಫ್ಯಾನ್ಸ್ ಇದ್ದದ್ದು ಫುಲ್ಲು bkcreation ಒಂಜಿ ಸ್ಟುಡಿಯೋ ಲೆಕ್ಕನೆ ಮಲ್ತೆ ಇಲ್ಲೇ ಮಟ್ಟಡು ಒಂಜಿ ಎಲ್ಲೇ ಮಟ್ಟದ ಖರ್ಚು ಪೂರ ಪಾಡ್ದು ಒಂಜಿ ಸಿಸ್ಟಮ್ ಮಲ್ತೆ ಐಡ್ದ ಬೊಕ್ಕ 2 ವರ್ಷನಾಗ ಕುಡೊಂಜಿ ಸಿಸ್ಟಮ್ ಮಲ್ತೆ ಅಣ್ಣೆಲ್ಲ ಒಟ್ಟಿಗೆ ವರ್ಕ್ ಮಲ್ಪೆರೆ ಬತ್ತಿ ಐಡ್ದ ಬೊಕ್ಕ ಬೇತೆ ಒಂಜಿ 2 ಅಸಿಸ್ಟೆಂಟ್ನಕ್ಲ ಬತ್ತದು ಬುಡ್ದು ಮತ್ತು ಪೋಯಿರು ಕಲ್ತದ ಐ ಬೊಕ್ಕ ಐಡ್ದು ಬೊಕ್ಕ 3 ವರ್ಷ ಆಯ್ ಬೊಕ್ಕ ನಮಕ್ ಲಾಕ್ಡೌನ್ದ ಮಾತ ಪ್ರಾಬ್ಲಮ್ ಸ್ಟಾರ್ಟ್ ಆಂಡ್ ಐಡ್ದು ಬೊಕ್ಕ ನಮ್ಮ ಒಂದು ಬುಡಿಯ ಅಲ್ಪಲ ಬುಡಿಯ ಅವಳು ಬುಡ್ದು ಬೊಕ್ಕ ಇಲ್ಲಡೆ ಮಲ್ಪೊಡು ಪಂಡದು ನನ್ನ ಬೇತೆಕಲ ಅಂಡರ್ಡ್ ನಮಕ್ ಏತ ಅಂಡಲ ಶಾಶ್ವತ ನತ್ತು ಅಂಚ ನಮ್ಮನೆ ಒಂಜಿ ಸ್ವಂತ ಬೋಡು ಪಂದ ನೆಂಕ್ ಅಂಚ ಅದು ಐಡ್ದು ಬೊಕ್ಕ ನಮ್ಮನೆ ಒಂಜಿ ಸ್ವಂತವಾದ ಮುಲ್ಪ ಮಿತ್ತದ ಇತ್ತೆ ನಮ್ಮ ವರ್ಕ್ ಮಲ್ತೊಂದುಪ್ಪುನಂಚಿನ ಪ್ಲೇಸ್ ಇಲ್ಲು ಪ್ಲಸ್ ಸ್ಟುಡಿಯೋ ಒಟ್ಟಿಗೆ ಮಲ್ತೀನಿ ಐಡ್ದು ಬೊಕ್ಕ ನಮಕ್ ಕೆಲವೊಂಜಿ ಆಪರ್ಚುನಿಟಿ ಮಸ್ತ್ ಬತ್ತಿತ್ತು ನಾವು ಕೆಲವೊಂಜಿ ಆಪರ್ಚುನಿಟಿ ಮಿಸ್ ಆತದೆ ಹೆಂಗೆ ಐತೆ ಎಡಿಟ್ ಒಂಜಿ ಕನ್ನಡ ಫಿಲ್ಮ್ಗೊಂಜಿ ವರ್ಕ್ ಮಲ್ತೆ ಕ್ಯಾಮ್ರಾಮ್ಯಾನ್ ಅದು ಕ್ಯಾಮ್ರಾದ ಎತ್ತನಲ್ಲ ಅಂಚನೆ ಕ್ಯಾಮ್ರಾದ ಎತ್ತಿನಿ ಒಂಜಿ ಅವಲ್ಲಿ bkcreation ನಮ್ಮ ಬೇಲೆ ಮಲ್ತೊಂದು ಉಪ್ಪುನಾಗನೆ ಕ್ಯಾಮ್ರಾ ದೆತ್ತೀನಿ ಅಣ್ಣಾಪಗ ಕುವೈಟ್ಗೆ ಪೋದಿತ್ತೆ ಐಕ್ ಕುವೈಟ್ಗೆ ಪೋಯಿನಾಯ ಅಲ್ಪರ್ದು ಹೆಂಗೆ ಕ್ಯಾಮ್ರಾ ಕಡಪುಡ್ನಿ ಬಂಡ ಕ್ಯಾಶ್ ನಮ್ಮನೆ ಕೊರ್ನಿ ಬಟ್ ಕ್ಯಾಮ್ರಾ ಅಲ್ಪರ್ದ ಸರ್ಪಾಯಿನಿ ಬಂಡ ಅಲ್ಪ ರೇಟ್ ಒಂಚೂರು ನಮಕ್ ಕಮ್ಮಿ ಇತ್ತು ಮೂಲ ನಮಕ್ 1,20,000 ಆಪಿನ ಕ್ಯಾಮ್ರಾಗ ಅಲ್ಪ 1,00,000 ಉಲಾಯಿ ಬರೋಂದಿತ್ತು ಅಪ್ಪಾಗ ಅಂಚಾದ ಏನು ಅಲ್ಪರ್ ತರ್ಪಾಯಿನಿ ಅಂಚ ಫಸ್ಟ್ ಎನ್ನ ಕ್ಯಾಮ್ರಾ 80D ಕ್ಯಾಮ್ರಾ ಕ್ಯಾನಾನ್ ಅಂಚ ಐಟ್ ಎನ್ನ ಲೈಫ್ ಎಂಕ ಎಡ್ಡ ಸಪೋರ್ಟ್ ಕೊರ್ನ ಅಂಚಿನ ಕ್ಯಾಮ್ರಾವು ಇತ್ತೆ ಎನ್ನ ಕೈಟ್ ಇಜ್ಜವು ಅವು ಸೇಲ್ ಆತಂಡು ಒಂಜಿ ಮದ್ಮೆದ ಟೈಮ್ ಚೂರು ಅಂಚಿ ಪ್ರಾಬ್ಲಮ್ ಆನಾಗ ಸೇಲ್ ಮಲ್ತೆ ಬಟ್ ಎನ್ಕೊಂಜಿ ಲೈಫ್ ಕೊರ್ನ ಅಂಚಿನ ಕ್ಯಾಮ್ರಾ ಅಂಚಿನ ಸಿಸ್ಟಮ್ಲ ಅಂಚಿನ ಒಂಜಿ ಸಿಸ್ಟಮ್ ಅವಲ ಇತ್ತೆ ಹಾಲಾದು ಉಂಡು ಐಟ್ ಮಸ್ತ್ ಮೆಮೊರೀಸ್ ಉಂಡು ಬಟ್ ಐನು ರಿಕವರಿ ಮಲ್ಪೆರ್ ಇತ್ತೆ ನಮಕ್ ಸಾಧ್ಯ ಪಂಡ ಒಂಜಿ ಸಿಸ್ಟಮ್ ಪೋಂಡುಂದಾಂಡ ಖರ್ಚು ಮಸ್ತ್ ಉಂಡು ಪಂಡ ಒಂಜಿ ಸಿಸ್ಟಮ್ಗೆ ಫಸ್ಟ್ ಮಂತಿನ ಸಿಸ್ಟಮ್ 1,30,000 ಐದು ಬೊಕ್ಕದ ಮಲ್ತಿನ ಸಿಸ್ಟಮ್ 1,50,000 ಬೊಕ್ಕ ಒಂಜಿ ಮ್ಯಾಕ್ಸ್ ಸಿಸ್ಟಮ್ ಅಂತೆ ಅವು ಮನ್ಪುನ 2,20,000 ಆ ಮ್ಯಾಕ್ಸ್ ಸಿಸ್ಟಮ್ಗು ಒಂದು ಮಾತ ಓವ್ಲಾನು ಲೋನ್ ಮಲ್ತಿನ ಹತ್ತು ಒಂಜಿನತ ಅದು ಫಂಡ್ಗೆ ಸೇರ್ದು ಮಲ್ತಿನ ಅಂಚಿನ ಬೊಕ್ಕ ಒಂಜಿ ನಮ್ಮ ಸೇವಿಂಗ್ಸ್ ಮಲ್ತಿನಂಚಿನ ವರ್ಕ್ ಡೇ ಸೇವಿಂಗ್ಸ್ ಚೂರು ದೀದು ಒಂಜಿ ಪ್ಲ್ಯಾನ್ ಪಾಡ್ದು ಅಂಚ ಮಲ್ತಿನ ಅಂಚ ಮಸ್ತ್ ಭಂಗ ಮತ್ತದು ಒಂಜಿ bkcreation ಪನ್ಪಿನ ಒಂಜಿ ನಮ್ಮ ಒಂದು ಮಂತದ ಒಂಜಿ ಸ್ಥಾಪನೆ ನಮ್ಮ ಎಲ್ಲೇ ಸಂಸ್ಥೆ ಮಲ್ಲದಾಲತ್ತು ಬಟ್ ಎಲ್ಲೇ ಸಂಸ್ಥೆ ಎಡಿಟಿಂಗ್ ವರ್ಕ್ ಕ್ಯಾಮರಾ ವರ್ಕ್ ವೆಡ್ಡಿಂಗ್ದು ಮಾತ ವರ್ಕ್ ಅಂಚನೆ ಶಾರ್ಟ್ ಫಿಲ್ಮ್ಸ್ ಮಸ್ತ್ ಶಾರ್ಟ್ ಫಿಲ್ಮ್ಸ್ ಮಲ್ದೆ ಎನ್ನ ಪುದರ್ ಪಾಡ್ದು ತೂಲೆ ಯೂಟ್ಯೂಬ್ಡು ಖಂಡಿತವಾದ ನಿಕ್ಲಿ ಕೆಲವು ಶಾರ್ಟ್ಸ್ ಫಿಲ್ಮ್ಸ್ ಅಂಚನೆ ನಮ್ಮ ತುಳುನಾಡು ಪುನಃ ಆಲ್ಮೋಸ್ಟ್ ಆಲ್ಬಮ್ ಸಾಂಗ್ಸ್ಗೆ ನಮ್ಮನೆ ವರ್ಕ್ ಉಂಡು ಬಟ್ ಇತ್ತೆ ಮಸ್ತ್ ಜನ ನಮ್ಮ ವರ್ಕ್ ಮಲ್ತದು ಕಲ್ತದು ಮಸ್ತ್ ಜನ ಪೋಯಿನಕ್ಲೊಲ್ಲೇರು ಎಡ್ಡೆ ಆವಡು ತೊಂದರೆಜಿ ಬಟ್ ಕೆಲವು ಕಲ್ತದು ಪೋದು ಮರತಿನಕಲ್ಲ ಉಳ್ಳೇರು ನಮ್ಮನ್ನು ಮಲ್ಲ ವಿಷಯ ಇತ್ತು ಅವು ಇತ್ತಿನೇ ಮಾತಾ ಅಂದಿಟ್ಲ ಫೀಲ್ಡ್ ಇಡ್ಲ ಅಂಚ ಇತ್ತೆ ನಮ್ಮ ಸದ್ಯಕ್ಕೆ ನಮ್ಮ bkcreation ಅಂತಂದಿಲ್ಲ ವರ್ಕ್ ನಮ್ಮನೆ ಮಲ್ತೊಂದಿಲ್ಲ ಇತ್ತೆ ಅಂಚನೆ ನಮ್ಮ ಯೂಟ್ಯೂಬು ಐಡ್ದು ಬೊಕ್ಕ ಸ್ಟಾರ್ಟ್ ಆಯ್ನಿ ಹೆಂಚಿಪಾಗ ಯೂಟ್ಯೂಬ್ ಸ್ಟಾರ್ಟ್ ಆಯ್ನಿ ಜೊತೆ ಯೂಟ್ಯೂಬ್ ಇಡ್ಲ ನಮ್ಮ ವರ್ಕ್ ಮಲ್ತೊಂದಿಲ್ಲ ಲಾಗರ್ ಅದು ಅಂಚ ನಿಕಲ್ನ ಸಪೋರ್ಟು ಬೊಕ್ಕದ ಹಾಲತ್ತು ನಾವು ಮಾತೇರ ಸಪೋರ್ಟು ಇತ್ತು ನಡೆದವರ ಮಾತ್ರ ನಾವು ಒಂಜಿದ ಅದಲ್ಲ ಮಲ್ಪೊಲಿ ಪನ್ಪುನ ಒಂಜಿ ಸಾಧ್ಯತೆ ಹೆಚ್ಚಿಂದ ಕಷ್ಟ ಉಂಟು ಮಾತಲ್ಲ ಲೈಫ್ ಕಷ್ಟ ಅವು ಇತ್ತದ ಪ್ರಪಂಚಡಂತೂ ಬದುಕೇನೆ ಭಾರಿ ಕಷ್ಟ ಉಂಟು ಒಂಜಿ ರೂಪಾಯಿಗಳಿತ್ತು ಬೆಲೆ ಹೆಚ್ಚಿ ತುಂಬ ಮಾತ ಬೆಲೆ ಇತ್ತನು ಕೊಂಚ ವಿಷಯ ಪನ್ಪೆ ನಿಕ್ಲಿಗೆ ಒಂಜೊಂಜಿ ರೂಪಾಯಿದ ಬೆಲೆಲ್ಲ ನಿಕ್ಲಿಗೆ ಗೊತ್ತಾವಡಂದಾಂಡ ಮಾತೆರ್ಲ ಏನು ಯೂಟ್ಯೂಬ್ ಕಾಸು ಬರ್ಪುನು ಮಾರೆ ಎತ್ತುಲ ಬರ್ಪುನು ಮಾರೆ ಅಂಚ ಇಜ್ಜಿ ನಿಕ್ಲೆಗೆ ಐತೆ ಬೆಲೆ ಗೊತ್ತಾವಡಂದಾಂಡ ನಿಕ್ಲ ಮಾತೆರ್ಲ ಯೂಟ್ಯೂಬ್ ಬರಡು ಬಲೆ
ನಿಕ್ಲೆ ಗೊತ್ತಾಪುಂಡು ಅವು ಎಂಚಿನ ದಾದ ಅಂದ ಒಂಜೊಂಜಿ ರೂಪಾಯಿದ ಬೆಲೆ ಎಲ್ಲ ಐಟಮ್ ನಮಗೆ ಗೊತ್ತಾಪುಂಡು ಇಂಚನ ಬೇಲೆ ಅಂಪನೆಟ್ಟಲ್ಲ ಗೊತ್ತಾಂಡು ದಿನ ಸಂಬಳ ಏನು ಮಾಡೋದು ರೂಪಾಯಿ ತಿಕ್ಕೊಂಡು ಹೋಗ್ಕೊಂಡು ಬಟ್ ಯೂಟ್ಯೂಬ್ಡು ಒಂಜಿ 500 ರೂಪಾಯಿ ಮನ್ಪೊಡಲ್ಲ ಎತ್ತು ಬಂಗ ಉಂಡು ಬಣ್ಣದು ಗೊತ್ತಾಪುಂಡು ಅಂಜಿ ಲೆಕ್ಕಡೆ ಇಂಕ ಖುಷಿ ಉಂಡು ದಯಪಂಡ ಬಂಗ ಬತ್ತದೇ ಮಲ್ಪುನಾತ ದಾದಾನಲ್ಲ ವೀಡಿಯೋ ಪಾಡ್ದು ಐನು ಶೇರ್ ಮಾಡ್ತದೆ ಒಂಜಾತು ಜನ ತೂದು ಒಂಜಾತು ಜನ ಸಬ್ಸ್ಕ್ರೈಬರ್ ನಮ್ಮ ಅಕ್ಕಲಿಗೆ ನಾವು ಸಬ್ಸ್ಕ್ರೈಬರ್ಸ್ ನಮ್ಮ ಚಾನಲ್ದ ಬಗ್ಗೆ ಪರಿಚಯ ಮಾಡ್ತದೆ ಅಕ್ಕಲಿ ಇಷ್ಟ ಮಾಡ್ತದೆ ಬರ್ತದೆ ತುಪ್ಪು ಬಕ್ಕ ಇಟ್ಟದೆಲ್ಲ ಕ್ಯಾಶ್ ಅಂದತ್ತೆ ನಮಗೆ ಒಂಜಿ ಖುಷಿ ಉಂಡು ದಾದಾನ ಒಂಜಿ ಲೈಫ್ ಒಂಜಿ ಖುಷಿ ನಮಕ್ ಬೋಡ ಲೆಕ್ಕ ನಮ್ಮ ಒಂಜಿ ಪನ್ಪೆರದ ಆಗು ಹೋಗುಗಳನ್ನು ಪನಿಯರಿಗೋಸ್ಕರ ಅಪ್ಪನಂಚಿನ ಒಂಚಿಂದು ಪ್ಲ್ಯಾಟ್ಫಾರ್ಮ್ ಆತಿ ಬೊಕ್ಕದಾಲತ್ತು ಅಂದಿತ್ತೆ ಒಂಜಿನತಾದಿ ನಾನು ಯೂಟ್ಯೂಬ್ಗೂ ದಯ ಮಲ್ತೊಂದು ಉಪ್ಪುನ್ ಪಂಡ ಒಂಜಿನತಾದು ಎನ್ನ ಮೆಮೊರೀಸ್ ಎಂಕೊಂಜಿ ಮೆಮೊರೀಸ್ ಇತ್ತನೇನು ಪೂರ ಐಟ್ ಪಾಡೊಂದು ಪೋಲಿ ಒಂಜಾತು ನಾನೊಂಜಿ ಸರ್ತಿ ಹೆಂಗೆ ಅವು ಕ್ರಿಯೇಟ್ ಮಲ್ಪರೆ ಸಾಧ್ಯ ಹೆಚ್ಚಿ ಎಂಚಿನ ಆಂಡಲ ಯೂಟ್ಯೂಬ್ಡು ಒಂಜಿ ಉಪ್ಪು ಮಿಸ್ ಆಂದು ಎನ್ನ ಐತೆ ಚಾನಲ್ ಒಂಜಿ ಫ್ಯೂಚರ್ಡ್ ಎಂಚಿನ ಆಂಡಲ ಅಂಚ ಅಪ್ಪ ನಮಕ್ ನಮ್ಮ ಒಂಜಿ ಮೆಮೊರೀಸ್ ಐಟ್ ಉಪ್ಪುಂಡು ಯೂಟ್ಯೂಬ್ಡು ಉಪ್ಪುಂಡು ಅನ್ಬೋದು ಒಂಜಿ ಖುಷಿ ಉಂಡು ಅಂಚ ಇಡಮುಟ್ಟ ಎನ್ನ ಈತ್ ಲೈಫ್ ಸ್ಟೋರಿ ಐಡ್ದಕ್ಕ ನಮ್ಮ ಮದಿಮೆ ಆಂಡ್ ಜಾನ್ವರಿಡ್ ಅಂಚೆತ್ತೆ ಆಲ್ಮೋಸ್ಟ್ ಆಜಿ ತಿಂಗಳ ಒಂದು ಬತ್ತನ್ನು ಮದಿಮೆ ಆದು ಲೈಫು ತೊಂದರೆಜಿ ಪೋವೊಂದುಂಡು ಅಂತಂತೆ ಅಲ್ಪ ಅಲ್ಪ ಕೆಲವೊಂದು ಪ್ರಾಬ್ಲಮ್ಸ್ ಬರ್ಪುನು ಸಾಲ್ವ್ ಮಾಡ್ತೊಂದು ಪೋವೊಂದು ಪುನಾತಿ ಅಂಚ ಸಪೋರ್ಟ್ ಉಪ್ಪಡ ಮಾತೇರ್ನಲ್ಲ ನೀಕ ಸಪೋರ್ಟ್ ಮಾತ್ರ ಎಂಕ್ಲೆಗೆ ಒಂಜಿ ಧೈರ್ಯ ಬೆತ್ತದಾಲ ಮಲ್ತಿತ್ತು ನಜ್ಜಿ ಮಲ್ಪೆರೆ ನನ್ನ ಸದ್ಯಕ್ಕೆ ಕಷ್ಟ ಅಲ್ಲ ಇತನದ ಪರಿಸ್ಥಿತಿ ರೀ ಓಲ ಅಂಚ ಅವೇ ಒಕ್ಕ ಕಾರ್ದೆತ್ತನಲ್ಲ ಅವಡೆ ಕಾರ್ದೆತ್ತನಿ ನಾನು ನಮ್ಮ ಲಾಕ್ಡೌನ್ ಟೈಮುದ ಒಂಜಿ ವಾರಗ ತುಂಬು ಸ್ವಲ್ಪ ಒಡೆ ಮುಟ್ಟ ಪ್ರಾಬ್ಲಮ್ಸ್ ಅಂಡ ಅವೇ ಒಂಜಿ ವಾರಗ ತುಂಬುದು ಎತ್ತೀನಿ ಐಡದ ಬೊಕ್ಕ 2 ವರ್ಷ ಬೇಲೆಜ್ 2 ವರ್ಷ ಎಂಕ್ ಕಾಡಿದ ಲೋನ್ ಕಟ್ಟೋಡು ನನ್ನ ಭಾರಿ ಪ್ರಾಬ್ಲಮ್ ಆತನು ಮಸ್ತ್ ಬಂಗ ಆತನು ಆಂಡಲ ಬುಡ್ತುಜಿ ನಮ್ಮ ಪ್ರಯತ್ನ ಸಾಗೋಂದೇ ಉಂಡು ದೇವೆರ್ಲ ನಮ್ಮನ್ನು ಪ್ರಯತ್ನ ಬತ್ತನೇಕ್ಕೆ ದಕ್ಕ ನಮ್ಮನ್ನು ಸೇವ್ ಮಲ್ತೊಂದುಲ್ಲೇರಿಂದ ಎನ್ನೊಂದುಲ್ಲೆ ಅಂಚ ಅಪಗ ಈತ್ ಎನ್ನ ಲೈಫ್ ಸ್ಟೋರಿ ಮಾತೆರ್ನಲ್ಲ ಲೈಫ್ಡು ಒಂಜೊಂಜಿ ಸ್ಟೋರಿ ಇಪ್ಪುಂಡು ಇಜ್ಜಿನದು ಮಾತೆರ್ಲ ಬಂಗ ಬತ್ತದೇ ಬರ್ಪುಂಡು ಬರೋಡು ಬಂಗ ಬತ್ತದೇ ಬರೋಡು ಪ್ರಯತ್ನ ಇಜ್ಜಿಂದ ಅಂದ್ರೆ ಓಲ ಸಾಧ್ಯತೆ ಇಜ್ಜಿ ನಮ್ಮ ಬಂಗ ಬತ್ತದ ಮಲ್ತಿನಂಚಿನ ಮಾತಾ ಬೇಲೆಲ್ಲ ನಮಕ್ ಒಂಜಿ ರೀತಿ ಹೆಲ್ಪ್ ಆದಪ್ಪುಂಡು ಹೊರನೆ ಆವೋಡು ನಮಕ್ ಇನಿಡ್ದು ಎಲ್ಲೆಗ ಆವೋಡು ಎಂಡ ಅವುಂಡು ಎಂಡೊಂದುಂಡು ಎನ್ನ ಪಪ್ಪ ಅಮ್ಮ ಎಂಕ ಮಲ್ತಿತ್ತನುಂಡು ಅವು ಪೂರ ನಮ್ಮ ಅತ್ತವು ಆ್ಯಕ್ಚುಲಿ ಅವು ಅಕ್ಕಲು ಮಲ್ತಿನ ನಮ್ಮ ದಾದಾಲ್ನ ಮಲ್ಪೋಡು ನಾನು ನಮ್ಮ ಬಂಗ ಬರೋಡು ಬಂಗ ಬತ್ತಿಜಿಂದ ನಾನು ಓಲ ಸಾಧ್ಯ ಇಜ್ಜಿ ಅದಕ್ಕೋಸ್ಕರ ಪನ್ಪಿನಿ ಮಾತೆರ್ಲ ಬಂಗ ಬತ್ತದು ನಿಕ್ಕಲ್ನ ಟ್ಯಾಲೆಂಟೆಡೇ ನಿಕ್ಕಲು ಬದುಕಲಿ ಅಪಗ ಅವು ನಿಕ್ಲೆಗೂ ಖುಷಿ ಕೊರ್ಪುನು 100% ಖುಷಿ ಕೊರ್ಪುನು ನಮ್ಮ ದಾದಾಲ್ ನಮ್ಮ ಬಂಗ ಬತ್ತದ ಮಲ್ತಂದಾನ ನಮಕ್ ಮಸ್ತ್ ಖುಷಿ ಕೊರ್ಪುನು ಹೆಂಗೆ ಖುಷಿ ಕೊಡ್ತನು ಬೊಕ್ಕ ಬಾಕಿತ್ ನಂಗೆಲ್ಲ ಗೊತ್ತಜ್ಜಿ ಬಟ್ ತುಲೆ ಟ್ರೈ ಮಲ್ಪಲೆ ಮಾತೆರ್ಲ ಬೇಲೆ ಇಜ್ಜಿ ಅವು ಇಜ್ಜಿ ನಮ್ಮ ಮನಿ ಪಂದ್ಯ ಕುಲ್ಲು ನಾವು ಅಂದ ದಾದಾಲು ನಮ್ಮ ಸ್ಟಾರ್ಟ್ ಒಂಜಿ ಗಾಡಿ ಸ್ಟಾರ್ಟ್ ಮಲ್ಪುನ ಊಟ ಮಾತ್ರ ಬೊಕ್ಕವು ಪೋಪುನು ಗೊತ್ತನ್ನೆ ನಮ್ಮ ಸ್ಟಾರ್ಟೇ ಮಲ್ಪಂದೆ ಖಾಲಿ ಕುಲ್ಲುದು ಬೋರ್ಡ್ ಬಂಡೆ ಅಂಚನತ ಅಂಜನ್ ನಮ್ಮ ಲೈಫಲ್ಲಿ ಅಂಜನ್ ನಮ್ಮ ದಾದಾಲ ಒಂಜಿ ವರ್ಕ್ ಸ್ಟಾರ್ಟ್ ಮಲ್ತಂದಾನ ಬೊಕ್ಕ ಎಂಚಿನ ಆಂಡಲ್ಲ ಆದು ಪೋಪುಂಡು ಅವು ಜೀವನನೇ ಅಂಚನೆ ಅದಕ್ಕೋಸ್ಕರ ಪನ್ಪಿನಿ ಮಾತೆರ್ಲ ಪ್ರಯತ್ನ ಬಲೆ ಲೈಫುಡು ಖಂಡಿತವಾದ ಸಕ್ಸಸ್ ತಿಕ್ಕೊಂಡು ಒಂಜಿ ಸಕ್ಸಸ್ ತಿಕ್ಕಿಜಿ ಪಂಡಲ್ಲ ಬೇಜಾರು ಮಂತಿನ ನಾವು ಮಲ್ತಿನಂಚಿನ ಬೇಲೆ ನಮಕ್ ಗೊತ್ತುಪ್ಪು ನಮ್ಮ ದಾದ ಮಲ್ದ ಪಂಡದು ಬಾಕಿತ್ನಕ್ಲೆ ಮಾತೆರೆಗ್ಲ ಪನ್ನೊಂದು ನಮ್ಮ ಅಂಚ ಮನ್ಪೊಡು ಇಂಚ ಬಾಕಿತ್ನಕ್ಲಿಗೆ ಪಂಡದಲ್ಲ ಪ್ರಯೋಜನ ಇಜ್ಜಿ ಅಕ್ಲಿಗೆ ಗೊತ್ತು ಕೆಲವರು ಎತ್ತು ಮಂತಲ್ಲ ಯಾವ್ಜಿ ಕೆಲವರಿಗೆ ಆಯ್ತಾದ ಮಲ್ತಿ ಅಂಚನೆ ಮನ್ಪೇರು ಗೊತ್ತಾಂಡೆ ಬಟ್ ನಮ್ಮ ಮಲ್ತಿನ ನಮಕ್ ಗೊತ್ತಿತ್ತಂಡ ಯಾವು ಆತಿ ಸೊ ಈತೆನ್ನ ಲೈಫ್ ಜರ್ನಿ bkcreation ಲೈಫ್ ಜರ್ನಿದು ಟೋಟಲ್ ಅದು ಥ್ಯಾಂಕ್ ಯು ಮಾತೆರೆಗ್ಲ ಏರು ಮಾತ ಎನ್ನ ಲೈಫ್ ಹೆಂಗೆ ಹೆಲ್ಪ್ ಮಲ್ದೇರ ಹಿಂಗೆ ಸಪೋರ್ಟ್ ಆದಿತ್ತೇರ ಮಾತೆರೆಗ್ಲ ಎನ್ನ ಫ್ಯಾಮಿಲಿ ಮಸ್ತ್ ಹೆಲ್ಪ್ ಮಲ್ದೇರ ಹಿಂಗೆ ಸಪೋರ್ಟ್ ಒಲ್ಲೇರು ಥ್ಯಾಂಕ್ ಯು ಸೋ ಮಚ್ ಮಾತೆರೆಗ್ಲ ಎಡ್ಡೆ ಅವಡು ಅಪ್ಪಗ ಈ ಲಾಗ್ನಿ ಇಡೆಗೆ ಏನು ಮಂತೊಂದುಲ್ಲೆ ನಮ್ಮ ಚಾನಲ್ ಏರು ಮಾತು ಸಬ್ಸ್ಕ್ರೈಬ್ ಮಲ್ದಿಜರ ಮಾತೆರ್ಲ ಸಬ್ಸ್ಕ್ರೈಬ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ಸ್ ಮಲ್ಪಲೆ ಸಪೋರ್ಟ್ ಇಪ್ಪಡು ಆತಕ್ಕೆ ಏನೊಣ್ಣು ಓಕೆ ಅಪ್ಪಗ ಈ ವಿಡಿಯೋ ಇಡೆಗೆ ಎಂಡ್ ಮನ್ಪೆ ಥ್ಯಾಂಕ್ ಯು ಬಾಯ್